ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಕ್ಷಿತಾ ಹ್ಯಾಪಿ ಫ್ಯಾಮಿಲಿ ಎಂಚೋಲರ್ ಮಾತಿರಲ್ಲ. ಆ್ಯಂಡ್ ಫ್ರೆಂಡ್ಸ್, ಇಂಥ ವಿಡಿಯೋ ಒಂದು ಡೈಲಿ ಬ್ಲಾಗ್ನ ಶೇರ್ ಮಾಡ್ತಿದ್ದೆ. ಹೋಪ್ ನಿಮಗೆ ಮಾತಿರಲಿ ಇಷ್ಟ ಆಗಿದೆ. ಸ್ಟಾರ್ಟ್ ಮಾಡ್ತೀನಿ ವಿಡಿಯೋ. ಫ್ರೆಂಡ್ಸ್, ಯಾನಿತ್ತೆ ಬರ್ತದು ಕೋರಿದ ಅಂಗಡಿ ಇಡಲೆ ಕೋರಿಗೆ ತೊಂದರೆ ಅಂತ ಬರ್ತದೆ. ಸೊ ವೆಯ್ಟ್ ಮಂತೊಂದುಲ್ಲೆ ಪಂಡ ಆರ್ಡ್ರ್ ಕೊಡ್ತೆ. ಆ್ಯಂಡ್ ಫೈನಲಿ ಒಂದು 4 ಗಂಟೆ ವೆಯ್ಟ್ ಮಾಡ್ಕೊಂಡು ಬೊಕ್ಕ ತಿಕ್ಕೊಂಡು ಸ್ಕಿನ್ ಔಟ್ ಮಂತ್ಗೆ ತೊಂದು ನಾವು ಕೋರಿ ರಡ್ಡಿಕ್ಕಿಲ್ಲತ್ತ ಕೋರಿ ಅಂಚ ಬೊಕೈತೆ ನೆಕ್ಲ ಕೋರಿಗ್ಲ ರೇಟ್ ಜಾಸ್ತಿ ಆಗ್ತದೆ. ಮತ್ತು ಮಧ್ಯಾಹ್ನ ಕಬಾಬ್ ಮಂತ್ಬಿಡು ಜೋಕುಲು ಮಸ್ತ್ ದಿನ ಬೊಕ್ಕ ಪಣೊಂದುಲ್ಲೇರು ಕಬಾಬ್ ತಿನ್ನೋಡು ಪಂಡದು. ಡೈರೆಕ್ಟ್ ಕೋರಿದ ಅಂಗಡಿ ಹಿಡ್ದು ಅಂಗಡಿಗೆ ಬತ್ತೆ. ಅಂಗಡಿದ ಕೈತಲೆಪ್ಪನೆ ಕೋರಿದ ಅಂಗಡಿದಲ್ಲ ಮಸ್ತ್ ಊರಜ್ಜಿ. ಆ್ಯಂಡ್ ಇತ್ತ ಕಬಾಬ್ ಮಲ್ಪೆರ ಬೋಡದ ಬೋಡ ನಂಚಿನ ಐಟಮ್ಸ್ಗೆ ತಂದುಲ್ಲೆ ಮಸಾಲೆ ಅದಿಪ್ಪಡ ಕಿತ್ತಿ ಕಾರ್ನ್ಫ್ಲೋರು ಮತ್ತು ಐಟಮ್ಸ್ನ ಮಾತ್ರ ರೆಡಿ ಮಂತದ್ದು ನಾನು ಡೈರೆಕ್ಟ್ ಇಲ್ಲೆಡೆ ಹೋಗ್ತೀನಿ. ಆ್ಯಂಡ್ ಕಬಾಬ್ದ ಪೊಡಿ ಪಾರ್ದೈತೆ ಮಿಕ್ಸ್ ಮಂತದ್ದಿತ್ತೆ 1 ಗಂಟೆ ಒಂಚೂರು ಮ್ಯಾಗ್ನೇಟ್ ಆಯ್ನ ಹಿಡಿದು ಬೊಕ್ಕ ಫ್ರೈ ಮಲ್ಪನೆ. ಫ್ರೆಂಡ್ಸ್, ನಮ್ಮ ಮಧ್ಯಾಹ್ನಗೆ ಆಂಡ್ ಕೋರಿ ಕಬಾಬ್ ಮಂತು ಒನಸ್ ಮಲ್ತದ್ದು ಜೆತ್ತದಿತ್ತೆ ಲಕ್ಕದ ಬೈಯದ ಚಾಗೈತೆ. ಗೋಲಿ ಬಜೆ ಮಲ್ತೊಂದಿಲ್ಲ, ಗೋಲಿ ಬಜೆಲ್ಲ ಚಾಲ ಇಟ್ಟೆ ಕಾಂಬಿನೇಷನ್. ಸೊ ಮಸ್ತ್ ದಿನ ಆದಿತ್ತು ಅವರ ಟ್ರೈ ಮಲ್ಪುಗ ನಾನು ಗೋಲಿ ಬಜೆ ಜೋಕುಲ್ಲ ಮತ್ತು ಇಲ್ಲಲ್ಲಿತ್ತೆರತ್ತ. ಸೊ ಅಂಚಾದ ಗೋಲಿ ಬಜೆ ಮಲ್ತೆ ಮಸ್ತ್ ಶೋಕಾದಿತ್ತಂಡು ಗೋಲಿ ಬಜೆ. ಗೋಲಿ ಬಜೆ ಮಲ್ಪರಂತೂ ಮಸ್ತ್ ಈಸಿ. ಒಂಜಿ ಏನ ಒಂಜಿ 3 ಕಪ್ ದಾತ ಮೈದಾ ಪೊಡಿ, ಐಕ್ ಒಂಜಿ 2 ಕಪ್ ದಾತ ಕೊಜಪ್ಪು, ಬೊಕ ಒಂಜಿ ಕಾಯಿ ಮುಂಚಿ ಚೂರು ಜೀರಿಗೆ ಮಾತ ಪಾರ್ದು ಶೋಕ್ ಮಿಕ್ಸ್ ಮಲ್ತದ್ದು ಮಧ್ಯಾಹ್ನಗೆ ದೀದಿತ್ತೆ. ಸೊ ಅಂಚಾದ ಬಯ್ಯ ಒಂಚೂರು ಸೋಡದ ಪೊಡಿ ಏನು ಬಯ್ಯಾಗ ಐನು ಮಿಕ್ಸ್ ಮಲ್ತು ಗೋಲಿ ಬಜೆ ಬುಡಿಯರणाಗ ಚೂರು ಸೋಡದ ಪುಡಿ ಪಾಡೊಂದೆ ಪಾಡ್ದು ಇತ್ತೆ ಮಂತಂದ್ರೆ ಮಸ್ತ್ ಶೋಕ್ ಆತನು. ಮಂಚಂತೂ ಮಸ್ತ್ ಬರ್ಸ ಮುಡಾನ್ ಇಡ್ಬೇಕು ನಾನ್ ಸ್ಟಾಪ್ ಬರ್ಸ ಬರೋಂದುಂಡು. ಆ್ಯಂಡ್ ನಿಕ್ಲ ಹುಡೆಂಚ ಬರ್ಸ ಉಂಡಾನ್ ಪನ್ಲೆ ಇಂಕ್ ಕಮೆಂಟ್ ಮಂತಿದ್ದೀರಿ ಪಲೆ. ಆ್ಯಂಡ್ ಈತ ಒಂದು ಲೇದಿ ಡೇ ಮಸ್ತದಲ್ಲ ಆ್ಯಕ್ಟಿವಿಟೀಸ್ ಇತ್ತಂಡು ಏತ ಹಾಕೊಂಡು ಅದೊಂದು ಚೂರು ವೀಡಿಯೋ ಶೂಟ್ ಮಾಡ್ತದೆ. ಬರ್ಸಾಗ ಸರಿಯಾದ ವೀಡಿಯೋ ಮಂತೆಲ್ಲ ಅವನಿಜ್ಜಿ ಆ್ಯಂಡ್ ಅಂಚ ಮಾತು ಅವನುಂಡು ನಿಕ್ಲೆ ಎಂಚ ಒಂದು ನನ್ನ ವೀಡಿಯೋ ಆ್ಯಂಡ್ ಕಮೆಂಟ್ ಮಾಡ್ತಿದ್ದೀರಿ ಪಲೆ. ಆ್ಯಂಡ್ ಇಂಥ ವೀಡಿಯೋ ಇಷ್ಟ ಆದಿದ್ರೆ ನೀವು ಕೊಂಚ ಲೈಕ್ ಕೊಡ್ತೀನಿ ಮರಪೂರ್ತಿ ಕೊಂಚ ಮೋಟಿವೇಶನ್ ತಿಕ್ಕೊಂಡು ನಿಕ್ಲೆ ಲೈಕ್ ಕೊರ್ಲ ಅಂಚನೆ ನಾನು ನಿಮಗೆ ನೆಕ್ಸ್ಟ್ ವೀಡಿಯೋದಲ್ಲಿ ಸಿಕ್ಕುವೆ. ಅದಂತ ಬಾಯ್ ಟೇಕ್ ಕೇರ್.